The nicest thing about rain is it stops. Good morning everyone. So ini ಜೋರ್ ಬರ್ಸ ಜೋರ್ ಗಾಳಿ ಬರ್ಸದ ಅಬ್ಬರನೇ ಅಬ್ಬರ ಫುಲ್ ನೇಚರ್ದ ಸೌಂಡ್ ಆಂಡ ಅವು ಸ್ಟಾಪ್ ಆನಾಗ ಆ ಅಬ್ಬರ ಮಾತ ಉಂಟುಂಡು ಅವರ ಪ್ರಕೃತಿ ಫುಲ್ ಸೈಲೆಂಟ್ ಆಪುಂಡು ಆಂಡ ಬರ್ಸ ಬುಡ್ದು ಪೋಯಿನಾಯ್ತ ಒಂಜಿ ನೀರು ಆವಡು ಆ ಒಂಜಿ ತಂಪು ಫೀಲ್ ಆವಡು ಅವಿನ ವರ್ಣನೆ ಮಲ್ಪರೆ ಪದಲೇ ಇಜ್ಜಿ ಎಂಚಿನ ಪನ್ಪರ್ನಿಕಲು ನೀರುದ ಸೌಂಡ್ ಪಕ್ಕಿಲ್ ಬೊಕ್ಕ ಖುಷೀಟ್ ಫ್ಲೈ ಆನ್ ಪೋಪುಂಡು ಬರ್ಸ ಬರ್ನಗಲ ಖುಷಿ ಅವು ಪೋಯ್ ಬೊಕ್ಕಲ ಐತ ಆ ಒಂಜಿ ಚಾರ್ಮನ್ ಬುರ್ದು ಪೋಪುಂಡು ನೇಚರ್ ಪೂರ ಗ್ರೀನ್ ತೋಜುಂಡು ಫ್ಲವರ್ಸ್ ಮಾತ ಅರಲ್ದುಪ್ಪುಂಡು ಆ ವೈಬ್ ಆ ನೇಚರ್ ಮಸ್ತ್ ಶೋಕು. ಓಕೆ ದೂರ ಪಿದಾಡಿ ಯಾರು ಯಾನ ಎಂಚಿನ ತೋಟ ನೀರು ಇರ್ತದೆ ರಂಬ ರೊಟ್ಟಿ ಪೂರ ಕಂಗದ ಮಧ್ಯೆ ನೀರು ಇರ್ತದೆ ಒಂಜಿ ಚೂರನಲ್ಲಿ ಬುಡ್ಪಾಯ್ಜಿ ನೆಂಜಿ ನಾನು ಭಗವತನ ತಾಳ್ದ ಪೋಯ್ಜ ತಾದ ಮಲ್ಪೋಡು ತೋಡ್ ಬೊಲ್ಲ ನೀರು ಮಿತ್ತಲ ನೀರು ತಿರ್ತಿಲ ನೀರು ಪೂರ ನೀರೇ ಬಾರಿ ಬರ್ಸ ಸುರು ಬರ್ಸ ಇಜ್ಜಿ ಬಂದಿರಿ ಬರ್ಸ ಬರಡು ಬರ್ಸ ಬತ್ತಂಡನೆ ಬುಲಾವು ಜನಕಲೆ ಪರಿಯರ್ ನೀರು ತಿಕ್ಕು ಮಾತ ಕುಂಟರ್ದೇರ್ ನೀರು ತಿಕ್ಕು ಇತ್ತ ನಂಗೆ ಬೆಕ್ಕ ಸಾಪುಂಡು ಬರ್ಸ ನೀರು ಬರ್ಸ ಬಲ್ಲ ಅಂತ ಬತ್ತಂಡ ಆಯ್ನಾದ್ ನಂಗೆ ಬಾರಿ ಅಡ್ಡೆ ಓಕೆ ಬರ್ಸ ಇವ್ರು ಲೇಟ್ ಆಂಡಿ ಅಂದ್ರೆ ಬರ್ತನ ಅದು ಬರ್ಸ ಬರ್ತದೆ ಸೋಪಪ್ಪ ತೋಟಕ್ಕೆ ಪೋಂದುಲ್ಲೆ ಇರುತ್ತೆ ಒಂಚೂರು ಬರ್ಸ ಬುಂಡು ಒಂದು ಎರಡು ಕೈಲಿ ಮತ್ತೆ ಕಟ್ತಿಲ್ಲ ಕೈ ಕೊಡೆ ಕಟ್ತಿದ್ದಿತ್ತೆ ಮರಿಯಾಲಾಗ ಮಣ್ಣಿನ ಮಕ್ಕಳು ರಾಜಕುಮಾರ ಪಂತೇರು ಬಿಂದಿತಿ ನೋಡು ಅಂಚ ನಮ್ಮ ಕಾಯಕ ಕೈಲಾಸ ಕೈ ಕೆಸನ ಅಂದ್ರೆ ಬಾಯಿ ಮಸಾಲ ಚಲೋ ಇಲ್ಲ ಪಂಡಿತಿ ಸುಕ್ಕ Bye! Hello everyone, welcome back to my channel. So full barsa mulpa and papa inchonchur barsa untundu so papa tota poyir so yan linchi batte so ennochige enno onji fan ulle epadundala big fan andupe I know must jana fans ulle you know so Manish bhai de my neighbor ಮೇನ ನೇಬರ್ ಸೊ ಇನಿ ಬೊಲ್ಲಾಗ ರಜೆ ಮೆಕ್ಲೆಗ್ ನಮ್ಮ ಕೋಲ್ ರಜೆ ಕೊರೊಂದಿತ್ತೇರ್ ಬೊಲ್ಲಾಗ ನಮ್ಮ ಪೋಂದಿತ್ತ ಲೆತ್ತೊಂದು ಹೋಯ್ತೊಂದು ಪೋಂದಿತ್ತೇರ್ ಮೆಕ್ಲೆಗ ಒಂಜಿ ದಿನ ಬರ್ಸ ಬತ್ತಿನ ರಜೆ ಜೂನ್ ದಾದ ನೀರಿಜ್ಜಿ ಬಂದ ರಜೆ ಇತ್ತ ಬರ್ಸ ಬತ್ತಿನ ರಜೆ ದಾದ 9th ಸ್ಟ್ಯಾಂಡರ್ಡ್ ಮಲ್ತೊಂದುಲ್ಲೆ ನಮ್ಮೆ ದೇವರೇ ಗೊತ್ತು ಸೊ ದಾದ ಮಲ್ಪುನ್ ಗೊತ್ತಾಯ್ತು ಸೊ ಇಂಚ ಬತ್ತೆ ಸೊ ನಿಕ್ಲೆಗ್ಲ ನಮ್ಮ ನೇಚರ್ ಅಥವಾ ನಮ್ಮ ಎನ್ಶೌಂಡು ನಮ್ಮ ಸರೌಂಡಿಂಗ್ಸ್ ತೂಪಾಕ ಬಂದು ಓಕೆ ಏನ ಫ್ರೆಂಡಿಂಗ್ ಕೊಂಚ ಕೇಂದಿತ್ತಲ್ಲ ಯಾ ನಮ್ ನಿಕ್ಕೇನು अच्छे हो क्या समझ नहीं आता कि साथ रहो ಸೊ ನಿಕ್ಲೆಗ್ಲ ಗೊತ್ತಾಪುಡು ಓಕೆನಾ ಒಂಜಿ ಏರೋಪ್ಲೇನ್ ಅಜ್ಜಿ ಪೋಂದು ಉಪ್ಪೇರು ಐಟು ನೂದು ಇಟ್ಟಿಗೆ ಒಪ್ಪುನಾರ್ನೊಟ್ಟಿಗೆ ಒಂಜಿ ತಿರ್ತು ಬುರ್ನು ಏ ತೋರಿಂಡು 99 ವಾವ್ ಗುಡ್ ಓಕೆನಾ ಒಂಜಿ ಆನೇನು ಫ್ರಿಜ್ ದಲ್ಲೈ ಕುಲ್ಲಾವಡು ಎಂಚ ಕುಲ್ಲಾವ ಆನೆ ಫ್ರಿಜ್ ದಲ್ಲೈ ಕುಲ್ಲಾವಡು ಮಲ್ಲ ಫ್ರಿಜ್ ಕೊನಾವಡು ವಾವ್ ರಾಂಗ್ ಬಾಕಿಲ್ ದೆತ್ತುದ್ ಕುಲ್ಲಾವಡು ಓಕೆನಾ ಜಿರಾಫೆನ್ ಇತ್ತ ಕುಲ್ಲಾವಡು ಎಂಚ ಕುಲ್ಲಾವ ಬಾಕಿಲ್ ದೆತ್ತುದ್ ಕುಲ್ಲಾವಡು ಹಾ ಆನೇನ್ ಪಿದೆ ದೆಪ್ಪೋಡು ಬೊಕ್ಕ ಜಿರಾಫೆನ್ ಕುಲ್ಲಾವಡು ಓಕೆನಾ ಕಾಡುಡು ಕಡದ ರಾಜೆ ಒಂಜಿ ಮಲ್ಲ ಫಂಕ್ಷನ್ ಆರ್ಗನೈಸ್ ಮಲ್ದು ಉಪ್ಪೆ ಓಕೆನಾ ಮಾತೆರ್ಲ ಪ್ರೆಸೆಂಟ್ ಆದು ಉಪ್ಪೇರು ಐ ಒರಿ ಆಬ್ಸೆಂಟ್ ಆದು ಒಂಜಿ ಅನಿಮಲ್ ಆಬ್ಸೆಂಟ್ ಆದು ಉಪ್ಪುಂಡು ಏರು ಪೆತ್ತ ದಾಯ್ ಸಿಂಹ ಪೆತ್ತ ದಿನ್ಪು అప్పుడు ఫ్రెండ్స్ ఇట్టే ನಮ್ಮ ಮಾತಾ ಫ್ರೆಂಡ್ಸ್ ದೇವಿ ಶಪ್ಪಂಡಲು ಇತ್ತೇಳು ನಮ್ಮ ಮಾತಾ ಫ್ರೆಂಡ್ಸ್ ಓಕೆ ಅಂಚಾಂಡ నీకే ಗೊತ್ತುಂదా ಜಿರಾಫೆ ಆಯ್ ಬೊಕ್ಕ ಒಂಜಿ ಅಜ್ಜಿ ನಡತೊಂದು ಪೋಂದು ಉಪ್ಪುಂಡು ದೇಕ್ ಬ್ರಿಡ್ಜ್ ಉಪ್ಪುಜಿ ಮಸ್ತ್ ಕ್ರೊಕೊಡೈಲ್ಸ್ ಉಪ್ಪುಂಡು ಬಟ್ ಏರಿಗ ಕ್ರಾಸ್ ಯಾರು ಆಪುಜಿ ಅಜ್ಜಿ ಕ್ರಾಸ್ ಆಪೇರಿ ಎಂಚ దాయ పండ క్రొకొడైల్ మాత ఫంక్షన్ పోతుండు ఓకేనా అజ్జి క్రాస్ ఆపేరు క్రాస్ అండ సైపేరు సడన్ ఎంచ క్రాస్ ఆడి పోపేరు పోదా ఎంచు ఎదురు పన సైపేరు అరేనా డేట్ బత్తు నో డేట్ బత్తు దాయ పంಡ మిత్ ఏరోప్ಲೇನ್ ಅಜ್ಜಿ ದಕ್ಕಿನ ಇಟ್ಟಿಗೆ ಅಲ್ಲದರಿಗೆ ಬೂರ್ನು ಯೇ ಹೊಡಿರಿ ಚಪ್ಪಾಳೆ ಹೊಡಿರಿ ಇವ ಇತ್ತ ನಿಕುಲ್ ಪಾ ನೋಡ್ಚಿ ಅವ ಆತ ಲೇಟ್ ಎಂಚ ಪೂರ್ರೆ ಅವ ಮತ್ತೊಂಚೂರು ಕಾಲ್ಪನಿಕ ಕತ್ತೆಲ್ಲ ಅವ ಇಂಚನೆ ಜಸ್ಟ್ ಪಂಪಿನಿ ಸೊ ಏನ್ ದಾದ ಗೊತ್ತ ಸೋತಿನೇ ಪನ್
ನಮ್ಮಮ್ಮ ತಿಳಿಯೋಪ್ನಾಗ ಏತ್ ರೀಡಲ್ಸ್ ಏತ್ ಪೂರ ಸಾಲ್ವ್ ಮಾಡ್ತಿತ್ತ ಒಂದು ಮತ್ತೆ ಮಕ್ಳಿ ದಾಲ ಒಂಜಿಲೋ ಗೊತ್ತಿಜಿ ಮಾರ್ರೆ ವಾಟ್ ಸಂಚೆನೆ ಪೊಕ್ಕಡೆ ನಿಕ್ಲೆ ಮಲ್ ದಾಯ್ ವ್ಲಾಗ್ ಮಲ್ತಲ್ ಪೊಕ್ಕಡೆ ಮಲ್ತಲ್ಲ ಅಂದು ಇಂಚೆನೆ ಪೊಕ್ಕಡೆ ಸೊ ಇಂಕ್ಲ ಟೈಮ್ ಪಾಸ್ ಆಯ್ಲಕ ಅಪ್ಪುಂಡು ಸೊ ನಿಕ್ಲೆಗ್ಲ ಎನ್ನ ಡೈಲಿ ಅಪ್ಡೇಟ್ಸ್ ಕೊರಲಿ ಅಂದ್ರೆ ಡೈಲಿ ವ್ಲಾಗ್ ಮಲ್ಪಗ ಬಂಡ ದಾಲ ಇಜ್ಜಿ ಕಂಟೆಂಟ್ ಕಂಟೆಂಟ್ ಇಜ್ಜಂದ ಯಾನ್ ವ್ಲಾಗ್ ಮಲ್ಪುಚಿ ಅನ್ನೆಸೆಸರಿ ಆದ ವ್ಲಾಗ್ಸ್ನು ಸೊ ಅದನ್ನೆಲ್ಲ ಕಂಟೆಂಟ್ ಇತ್ತನ ಮಾತ್ರ ಯಾನ್ ವ್ಲಾಗ್ ಮಲ್ಪೆ ಸೊ ಜಸ್ಟ್ ನೀ ಇಂಕ್ದಾದ ನೇಚರ್ ಇಷ್ಟ ಎನ್ನಲಕ್ಕನೆ ನೇಚರ್ ಮಸ್ತ್ ಜನಕ್ಕೆ ಇಷ್ಟ ಒಪ್ಪುಂಡು ಸೊ ಅದಕ್ಕೋಸ್ಕರ ನೇಚರ್ಲ ನಿಕುಲ ತೂಲೆ ಎಂಜಾಯ್ ಮನ್ಪ್ಲೆ ಬಂದು ಅಂಚನೆ ಬೋರ ಒಂದಿತ್ತು ಸೊ ಮೆಕ್ಲೆಗ್ ರಜೆ ಇತ್ತು ಇಜುನ ಅಂದಾದ ಮನ್ಪೊಂದು ಉಪ್ಪುಜು ರೀಲ್ಸ್ ಅಂಚದಲ್ಲ ಸ್ಕ್ರಾಲ್ ಮಲ್ಪೊಂದು ಉಪ್ಪೆ ಲ್ಯಾಂಡ್ ಇಲ್ಲಡೆ ಉಪ್ಪುಂಡು ಸೊ ಡೈಲಿ ವ್ಲಾಗ್ಸ್ ದಾಲ ಹಿಂಗೆ ಥಿಂಗ್ಸ್ ಇಜ್ಜಿ ಸೊ ಲೆಟ್ಸ್ ಸಿ ನನ್ನ ದಾದ ಅಪ್ಪು ನೆಕ್ಸ್ಟ್ ದಾದ ಅಪ್ಪು ನಿಕ್ಲೆಗೆ ಏನು ಅಪ್ಡೇಟ್ ಕೊಡ್ಪೆ ಇನ್ನಿದ ಡೇಟ್ ದಾದ ಅಪ್ಪುಂಡು ಪನ್ ಲೆಟ್ಸ್ ಗೋ ನಮ್ಮ ಅಭಿಮಾನ ಸಂಘದ ಕುಡಂಜಿ ಬಲಗೆ ಕವಿಶ್ ಶೆಟ್ಟಿ ಕ್ಲಬ್ ಒಟ್ಟು ಕವಿಶ್ ಏರ್ ಲೆಜ್ಜರ್ ಮೂಲ್ ಆಯ್ ಮನೀಶ್ ಮೇ ಕವಿಶ್ ಮೆಕ್ಕುಲು ಹಿಂಗ್ ಕಂಟೆಂಟ್ ಕೊರೊಂದುಲ್ಲೇರು ಸೊ ಮೇ ಪಲ್ಪುನು ಅಕ್ಕ ನೀರಿಗ್ಲಾಗ್ಲೆ ಅವಿ ಒಂಜಿ ಕಂಟೆಂಟ್ ಅಮ್ಮ ಐಕಿತ ನಮ್ಮ ಪ್ಲಾನ್ ಮಾಡ್ದ ನಮ್ಮ ಮೇನ್ಸ್ ನೂಕುದು ಕಂಟೆಂಟ್ ಮಲ್ಪುಗ ನೀರಿಗೆ ನೂಕುಂಡು ಹೆಂಚು ಆಪುಂಡು ಒಂದು ಆವಾ ಏ ಜಾರ್ದು ಮಿನಿ ಬೂರ್ದ ಎನ್ನ ಪುದರ್ ಪೇಪರ್ ಬರು ಮಾರಾಯ ಶನು ಡೈರೀಸ್ ಅವರೊಂದು ಹುಡುಗನನ್ನು ನೂಕಿ ಹಾಕಿ ಕೊಂದು ಬಿದ್ದಿದ್ದಾರೆ ಅಂದು ದಾಳ ಗಲಾಟೆ ಅನ್ಬಿಟ್ಟಿರಿ ನಿತ್ತ ಬನ್ನಿ ಮರ್ಯಾದ ರಿಪ್ಲೇ ಮನುಷ್ಯ ಗುಮಿಲ್ ಚುಚ್ಚೊಂದು ಮೆಕ್ಕಿಲಾಡಿ ಅನ್ನಾಡಿ ಚಾಲೆಂಜ್ ಮಲ್ತೊಂದಿಲ್ಲ ಮುಲ್ಲ ಏರ್ ನಮ್ಮ ಚಾಲೆಂಜ್ ಕಮ್ಮಿದ ಚಾಲೆಂಜ್ ಏರ್ ಮಸ್ತ್ ಆ ನೇಟ್ ಜಂಪ್ ಮಲ್ಫೇರ ಅಕುಲ್ ವಿನ್ನರ್ ಅಕ್ಲಿಗೆ ಹಂಗೆ ಕೊರೊಂದಿಲ್ಲ ಮಲ್ಲ ಗಿಫ್ಟ್ ಮಲ್ಲ ಬಂಡ ಮಲ್ಲ ಪದ ಸೊಪ್ಪು ಓಕೆನಾ ಸೊ ರೆಡಿ ಆರ್ ಯು ರೆಡಿ ಫಾರ್ ದ ಚಾಲೆಂಜ್ ಎನ್ನ ಪೈಪೋಟಿ ಸೊ ಕವಿಶ್ ಆರ್ ಯು ರೆಡಿ ಸೊ ರೆಡಿ ಗೈಸ್ ಅರ್ಜನ್ ಎಲ್ಲ ರೆಡಿ ಆತಿರ್ ತುಲೆ ಆರ್ ಯು ರೆಡಿ ಆನ್ ಯರ್ ಮಾಸ್ ಗೆಟ್ ಸೆಟ್ ಬಂಡೆ ನಗೋ ಓಕೆ ಪೋಪೋ ಆನ್ ಯರ್ ಮಾಸ್ ಗೆಟ್ ಸೆಟ್ ಗೋ ಯಾಹು ದಮ್ಮೆ ಜಂಪ್ ಆಯ್ರಮ್ಮೆ ನೀರು ಟಚ್ಚೇ ರೇಜಿ ಇದಾಯ್ತಾಯ್ ಓಕೆ ಆನ್ ಯರ್ ಮಾಸ್ ಗೆಟ್ ಸೆಟ್ ಗೋ ವಾಪಸ್ ಗೆಟ್ ಸೆಟ್ ಓ ಕ್ರೇಜಿ ತಮ್ಮ ಬತ್ತಂಡ ಕವಿಶ್ ಸೊ ಕವಿಶ್ ಕಂಗ್ರಾಚುಲೇಷನ್ಸ್ ನೀಕೇನು ಪತ್ತದ ಸೊಪ್ಪು ಸೊ ಜಗ್ಗಣ್ಣೆ ಇರ್ತಾರೆ ಇವತ್ತೊಂದಿಲ್ಲ ಮನೀಶ್ ಬಿದ್ರಡಿ ಟ್ಯೂಷನ್ So thank you for watching my vlog. Do like, share and subscribe my channel. Solu Melu. Nanalagu subscribe, Maldijuna subscribe. Man play nikna family friends enna vlog enna link and share man play. Thank you so much. Bye bye. The next vlog will love you. Take care.